ಹಲೋ ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಲಾಸ್ಟ್ ವಿಡಿಯೋ ತೂದಿತ್ತಡ ನಿಕಲೆ ಗೊತ್ತಾದಪ್ಪು ಯಾನ ವಿಡಿಯೋ ಪಂದಿತ್ತೆ ಯಾಂಕ್ ಬಯ್ಯಾನಾಗ ಇನಿ ಜಾತ್ರೆದ ಮೂಜನೇ ದಿನ ಬಯ್ಯಾನಾಗ ದೇವಸ್ಥಾನಕ್ಕೆ ಪೋರೆ ಉಂಡೊಂದು. ಸೊ ಫೈನಲಿ ಹಿಯರ್ ಆಮ್ ಕದ್ರಿ ದೇವಸ್ಥಾನಕ್ಕೆ ಬತ್ತು ಮುಟ್ಟದೆ ಯಾನೀತ ಗಂಟೆ ಹತ್ತು 9:30 8 o'clock ದಂಚಿ ಪೋಕ ಅಂದಿನಿ. ಬಟ್ ಬನ್ನಗ 9:30 ಆಂಡು ಪಿದರ್ದು ವನಸ್ಪುರ ಅದು ಪಿದರ್ಡ್ನತೆ ಸೊನ್ಶಾದ ಲೇಟ್ ಆಂಡು. ಸೊ ಒಂದು ತೂನಾಗ ಗೊತ್ತಾವು ನಾಟಕ ಒಂದುಂಡು. ಸೊ ಡೆಫಿನೆಟ್ಲಿ ನಾಟಕದ ಕೆಲವೊಂದು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆಯ್ನ ವೀಡಿಯೋ ಕ್ಲಿಪ್ಪಿಂಗ್ ಯಾನ್ ನಿಕಲ್ ನೋಟು ಶೇರ್ ಮನ್ಫೆ ಸದ್ಯಗಿತ್ತೆ ಏನಿತ್ತು ವೀಡಿಯೋನು ಶುರು ಮಲ್ಪುಗ. ಒಂದು ನಾಟಕದ ಪುದರು ಒಂದು ಗೊತ್ತಾಜಿ. ಐ ಆಮ್ ಸೋ ಸಾರಿ ಬಟ್ ದಿಸ್ ಇಸ್ ಗ್ರೂಪ್ ಆಫ್ ಲೇಡೀಸ್ ಅನ್ ಪನೊಲಿ ಧಾಯ್ಪಂಡ ಈ ನಾಟಕದ ಮಲ್ದಿನಕುಲ್ ಪೂರ ಪಂಜೋಲೆ ಸದ್ಯಗಿತ್ತೆ ನಿಕುಲು ಕನ್ನಡದ ಹಿಟ್ ಸಾಂಗ್ ರವಿಚಂದ್ರನ ತ್ರಿಪುರ ಸುಂದರಿ ಬಾರನಿ ಹಸಿಮಣಿಗೆ ಸಾಂಗ್ ಕೇಂದ್ರ ನೇತ ತುಳು ವರ್ಷನ್ ಎಂಚೋಂಡು ಕೆನರ ಉಂಡ ಜಸ್ಟ್ ಚೆಕ್ಔಟ್ ತುಳು ಟು ಈ ಸಾಂಗ್ ಎಂಚೊಪ್ಪುಂಡು ನಿಕುಲೆ ತೂಲೆ. ಎಂಜಾಯ್ ಇತ್ತಂಡು ತ್ರಿಪುರ ಸುಂದರಿ ಸಾಂಗ್ ತುಳು ವರ್ಷನ್ ಎಂಕೊಲಿತೆ ದೇಸಾನರ್ದು ಪಿದಡಿಯ ಪೊಟ್ಯಾಟೋಸ್ ವೆಲ್ ತಿಂದದು ಸ್ಟ್ರೈಟ್ ಟು ಹೋಮ್. ಓ ಮೈ ಗಾಡ್ ಪಾಪಯ ಪೋಡಿಡು ಎನ್ನಕ್ಕೆ ಬಿ ಹೊಟ್ಟೆ नेट दादापु उंदुप्पु नांटी पूरा सामान टೊಮೆಟೊ ಈರುಳ್ಳಿ
ಯಾನ್ ಆ್ಯಕ್ಚುಲಿ ಆಂಟಿಡಕ್ಕೆ ಏನೊಂದಿತ್ತೆ ಒಂದು ದಾದೆ ಎಂದು ದಾಯ್ ಗೊತ್ತು ನಂಗೆ ಆ್ಯಕ್ಚುಲಿ ಎಕ್ಸಾಕ್ಟ್ ವರ್ಡ್ ತಿಕ್ಕೊಂದಿಚ್ಚಾಂಡು ಹೊರ ಕಾಣಿಕೆ ಪನ್ಪುನ ವರ್ಡ್. ಸೊ ಆರ್ನ ಬಾಯ್ಡ್ ಮೀನಿ ಬರ್ಪುಣ ತೂಕ ಅಂದು ಒಂದು ದಾದೆಗೆ ಏನೊಂದಿತ್ತೆ ಬಟ್ ಯಾರು ಸಾಮಾನು ಪೋನುಂಡು ಪಂಡೇರು ಬೊಕ್ಕ ಒಂತೆ ಪೊರ್ತು ಕುಲ್ಲು ದಾಯಿ ಬೊಕ್ಕ ಎಂಕೆ ರಿಯಲೈಸ್ ಆಂಡು ಎಸ್ ಒಂದು ಹೊರ ಕಾಣಿಕೆ ಎತ್ತ ಅಂದು. ಸೊ ಯಾನ್ ನಿಕಲೆ ಖಾಲಿ ರೋಡ್ದ ವೀಡಿಯೋ ದಾದ ತುಚ್ಪಾಂದುಲ್ಲೇರು ರಿಕ್ಷಾ ಪೂರ ಪೋನುಂಡು ಒಂದೇ ದಾಯಿ ತುಚ್ಪಾಂದುಲ್ಲೇರು ಅಂದು ಫೀಲ್ ಆವು. ಸೊ ಅಂಚ ಅದು ಎಕ್ಸ್ಪ್ಲೇನ್ ಮಂತೊಂದುಲ್ಲೆ ದೇವಸ್ಥಾನಡ್ ಜಾತ್ರೆ ಅನಾಗ ಅಥವಾ ಕೆಲವೊಂಜಿ ದೇವಸ್ಥಾನಡ್ ಎಡೆಡೆ ಕಾರ್ಯ ಆನಾಗ ಇಂಚ ಹೊರ ಕಾಣಿಕೆ ಕೊನಪೆರತೆ ಒಂದು ರಿಕ್ಷಾದಕಲ್ನ ಗ್ರೂಪ್ದಕುಲ್ ಪೂರ ಸೇರ್ದು ಕೆಲವು ಜನ ಪೂರ ಸೇರ್ದು ದೇವಸ್ಥಾನಗ್ ಕೆಲವೊಂಜಿ ಸಾಮಾನುಲೇನು ಹೊರ ಕಾಣಿಕೆ ಪನ್ಪೆರತೆ ಅವೇನು ಮುಟ್ಟ ಒಂದುಲ್ಲೇರು. ಯಾನ್ ರಿಕ್ಷಾಡ್ ಅರಿತ ಗೋಣಿ ತೂಯೆ ಬೊಕ್ಕ ಟೊಮ್ಯಾಟೊ ತೂಯೆ ಈರುಳ್ಳಿ ತೂಲೆ ಕಾಂಡು ಕೆಲವೊಂಜಿ ತರಕಾರಿಲೇನು ಪೂರ ತೂಯೆ. ಸೊ ರಿಕ್ಷಾದಕಲ್ನ ಗ್ರೂಪ್ ದೇವಸ್ಥಾನಕ್ಕೆ ಹೊರ ಕಾಣಿಕೆ ಮುಟ್ಟ ಒಂದುಂಡು. ಆಲ್ ರೈಟ್, ಇತ್ತೆ ಟೇಬಲ್ದ ಆಡಿಟ್ಟು ನಿಕುಲ್ ಕೆಲವೊಂಜಿ ವಸ್ತುಲೇನು ತೂಯರು ಈ ವಸ್ತುಲ್ ದಾದ ನೇತ ಬಗ್ಗೆ ಒಂಚೂರು ಎಕ್ಸ್ಪ್ಲೇನ್ ಮಲ್ಪುಗ ಅಂದೆನ್ನದು ಯಾನು ವೀಡಿಯೋ ಮಲ್ತೊಂದಿತ್ತೆ. ಈ ಪುಚ್ಚೆಗೆ ಬೇತೆ ಬೆಲೆಜಿ ಅವು ಬರ್ತದೆ ನಾ ಕೈ ತಳ್ದು ಮೊಬೈಲ್ದು ಫ್ಲ್ಯಾಶ್ ಲೈಟ್ಲ ಆನ್ ಮಲ್ತದೈತೆ ಯಾಕೆ ದಾದನ ತೂಲೆ ಕಾಪುನ ದಾದನ ಒಟ್ಟು ಪುಚ್ಚೆ ಬರ್ತದೆ ನಮ್ಮ ಮೊಬೈಲ್ಗೆ ಐತ ಮೋನೇನು ರಬ್ ಮಲ್ತೊಂದುಂಟು. ಸೊ ಐತೆ ರಬ್ ಮಲ್ತು ಸಾಕಾಂಡು ಯಾನ್ ಜೆಪ್ಪೆ ಪಣದು ಜೈದುಂಡು ಟೇಬಲ್ ದಾಡಿಟ್ಟು ಇತ್ತಿನಂಚಿನ ವಸ್ತುಲೇನು ತೂದು ನಿಕುಲ್ ಕರೆಕ್ಟ್ ಆದ ಗೆಸ್ ಮಲ್ತದು ಫರ್ ಎಸ್ ಆಫ್ ಒಂದು ಪಟಾಕಿ. ಸೊ ಪಟಾಕಿ ಪೂರ ಇತ್ತೆ ರೆಡಿ ಮಂತದ್ದು ದೀತುಂಡು ಬಯ್ಯಾನಾಗ ದಾಯಿಗೆ ರೆಡಿ ಮಲ್ತು ದೀತೀನಿ ಅಂದು ನಿಕಲೆಗಿತ್ತೆ ಗೊತ್ತಾಪುಂಡು ಒಂತೆ ಪೊರ್ತುಡು ವೀಡಿಯೋ ತು ಓನ್ ಪೊಂಡ ಗೊತ್ತಾಪುಂಡು ಇತ್ತೇನೆ ಅನ್ಪಂಡ ದಾಲ ಥ್ರಿಲ್ಲಿಂಗ್ ಆದುಪ್ಪುಜಿ. ಸೊ ವೀಡಿಯೋ ತು ಓನ್ ಉಪ್ಪಲೆ ಇತ್ತೆ ಸದ್ಯಗೆ 6 ಗಂಟೆ ಆತಂಡು 6 ಗಂಟೆಗೆ ದಾದ ದಿನನಿತ್ಯದ ಕಾರ್ಯಕ್ರಮ ಅವಡು ಒಂದುಂಡು ಯಾನ್ ದೇವರಿಗೆ ದೀಪ ಪತ್ತ ಅಂದುಲ್ಲೆ ದೇವರಿಗೆ ದೀಪ ಪತ್ತಾದು ಬೊಕ್ಕ ತಡ್ಡೆದಲ್ಪೆಲ್ಲ 2 ದೀಪ ಪತ್ತಾವೆ ವಾಯ್ ಬೊಕ್ಕ ಮಾತೇರ್ನ ಇಲ್ಲಡ್ಲ ತುಳಸಿಗ್ಲ ದೀಪ ದೀಪೇರು. ಸೊ ಅಂಚಾದ ತುಳಸಿಗ್ಲ ದೀಪ ದೀದು ಬೊಕ್ಕ ಕೈ ಮುಗ್ಗಿದು ಎನ್ನ ಕೆಲವೊಂಚಿ ಪೂರ ಶ್ಲೋಕಲ್ ಉಂಡು ಅವು ಪೂರ ಪಂಡದು ಇತ್ತೆ ಪಿದಾಡ್ರೆ ಉಂಡು ದೂರಾನ್ ಗೊತ್ತಾಪುಂಡು. ಹಾಯ್ ಒಂದು ನೆಕ್ಸ್ಟ್ ಡೇ ಆ್ಯಕ್ಚುಲಿ ಕೋಡೆ ರಾತ್ರಿ ಕತ್ತಲೆಗೆ ದೇವಸ್ಥಾನಕ್ಕೆ ಪೋದು ಬತ್ತದ ಅಲ್ತ ಪೂರ ಕೆಲವೊಂಜಿ ಕ್ಲಿಪ್ಪಿಂಗ್ ಪಾಡ್ದೆ ಅನ್ನ ವಾಯ್ ಬುಕ್ಕ ಪ್ರೊಸೆಷನ್ ತು ಇರತ್ತೆ ರಿಕ್ಷಾದಕ್ಕಲ್ನ ಪ್ರೊಸೆಷನ್ ಪೋಂಡತ್ತೆ ಅವು ನೆಕ್ಸ್ಟ್ ಡೇ ಪಂಡ ಇನಿ ವೆನ್ಸ್ಡೇ ಬೈಯರ್ದು ಬುಕ್ಕ ವ್ಲಾಗ್ ಕಂಟಿನ್ಯೂ ಆವೊಂದುಂಡು ನಿಕುಲು ರಿಕ್ಷಾಡ್ ಪೂರ ಹೊರ ಕಾಣಿಕೆ ತೋಜೊಡತ್ತೆ ಅವೇ ವೋಟ್ ಪನ್ಪುನು ಹೊರ ಕಾಣಿಕೆ ಪೋಂಡತ್ತೆ ರಿಕ್ಷಾಡ್ ಅವೆನ್ ತೂಯರು ಇನಿ ಜಾತ್ರೆದ 4ನೇ ದಿನ ಐತೆ ಸಾರಿ 6 ಗಂಟೆ ಆಯ್ನಿ ಮಾತ್ರ ದೇವರಿಗೆ ಪೂರ ದೀಪ ಪತ್ತ ದಾಂಡಿಸಿ. ದಿಸ್ ಇಸ್ ಮೈ ಟ್ರೈಪಾಡ್ ಆ್ಯಂಡ್ ಆ ಟ್ರೈಪಾಡ್ ಆ್ಯಕ್ಚುಲಿ ಒಂಚೂರು ಮುಳ್ ಕಟ್ಟಾತನ ಆಯ್ತು ಒಂಜಿ ಸ್ಟ್ಯಾಂಡ್ ಬಟ್ ಇದನ್ನು ತುಂಡು ದಟ್ಸ್ ಓಕೆ ಇತ್ತೆ ಸದ್ಯ ಹೊಂತುಂಡು ಅಡ್ಜಸ್ಟ್ ಮಂತು ನೇಟ ದಿವೊಂದುಲ್ಲೆನ್ ಬೇತೆ ತೂಕ ಏ ಪಾಂಡಲ ಅಂಚಿ ಹಂಪನ್ ಕಟ್ಟೆದಂಚಿ ಪೂರ ಪೋನಾಗ ಅಲ್ಪ ಟ್ರೈಪಾಡ್ ಉಂಡು ಮಸ್ತ್ ಏ ಪಾಂಡಲ ಪೋನಾಗ ದೆತೊಂದು ಐತೆ ಸದ್ಯಕ್ಕೆ ಸಮ್ಹಾವ್ ಐ ಕ್ಯಾನ್ ಮ್ಯಾನೇಜ್ ದೈಪಂಡ ಯಾನ್ ಈ ಟ್ರೈಪಾಡ್ ಜಾಸ್ತಿ ಯೂಸ್ ಮಲ್ಪುಜಿ ಕಿಚನ್ ಹುಟ್ಪುಂಡ ಕಿಚನ್ ಒಂಜಿ ಎಲ್ಲಿಯ ಕಟ್ಟೆ ಉಂಡು ಐಟ್ ದೀಪೆ ಬೊಕ್ಕ ಮೂಲು ರೂಮ್ ಉಡ್ ಪಾತೆರ್ ಇತ್ತುಂಡಲ್ಲ ಈ ಮಿರರ್ ಸ್ಟ್ಯಾಂಡರ್ಡ್ ಅಥವಾ ಟಿವಿ ಸ್ಟ್ಯಾಂಡರ್ಡ್ ಪೂರ ದೀದ್ ಪಾತೆರ್ವೆ ಟ್ರೈಪಾಡ್ ಭಾರಿ ಕಡಿಮೆ ಯೂಸ್ ಮಲ್ಪುಂಡು ದುಂಬಾಂಡ ಕಾಮಿಡಿ ವಿಡಿಯೋಸ್ ಕೆಲವೊಂಜಿ ಮಲ್ಪುನಾಗೆ ಈ ಟ್ರೈಪಾಡ್ ಯೂಸ್ ಆವಂದಿತ್ತನು. ಸೊ ಅಂಚಾದ somehow I can adjust and ಪಿದಾಯ್ ಪೋನಾಗ ಎಲ್ಲೇ ಟ್ರೈಪಾಡ್ ಉಂಡು ಅವೇನು ಯೂಸ್ ಮನ್ಪೇನೆ ಏಕ್ ಜಾಸ್ತಿ ಬೇಲೇಜ್. ಸೊ ಅಂಚಾದ ಈ ಕೋಪ ಬರ್ತದ ಅವು ಕಟ್ ಆತುಂಡು. ಸೊ ಲೆಟ್ ಮಿ ಕಂಟಿನ್ಯೂ ಅಂದಾದ ಪನೊಂದಿತ್ತೆ ಪಂಡ ಇನಿ ಕಟ್ಟೆಗೆ ದೇವೇರು ಬರರೆ ಉಂಡು. ಸೊ ಅಂಚಾದಿತ್ತೆ ಪಿದಾಡ್ರೆ ಉಂಡು ಪಂಡ ದೇವೇರು ವರ್ಷಗೊರ ಬರ್ಪುನು ನಮ್ಮ ಇಲ್ಲಡೆ ಪಾಂಡ ದೇವೇರು ಬನ್ನಾಗ ಒಂಜಿ ಟ್ರೆಡಿಷನಲ್ ಅದು ನೀಟ್ ಅದು ಸಿಂಪಲ್ ಆದಂಡಲ್ಲ ಪಿದಾಟೋಡು ಒಟ್ರಾಶಿ ಇಲ್ಲದ ಡ್ರೆಸ್ ಒಂಥರ ಎಡ್ಡೆ ಆಪುಜಿ. ಸೊ ಅಂಚಾದಿತ್ತೆ ಒಂಜಿ ಸಲ್ವರ್ನ ಪಾಡ್ಗ ಅಂದುಲ್ಲೆ ಬೊಕ್ಕ ಕಾಜಿದ ದಂಡಲ ಪಾಡೋಡು ಬೊಟ್ಟು ದಿಯೋಡು. ಸೊ ದೇವೇರಿಗೆ ದೀಪ ಪತ್ತ ದಾಂಡು 6 ಗಂಟೆ ಆಂಡು ನನ್ನ ನೆಕ್ಸ್ಟ್ ಪಿದಾಂಡು ದೇವೇರು ಬನ್ನಾಗ ಒಂಜಿ 7:30 ದೌಲಾಯ್ ಬರ್ಪೇರು ಪನರ ಅಪ್ಪುಜಿ ಕೆಲವರಲ್ಲಿ ಇಟ್ಲ ಅಪ್ಪುಂಡು. ಸೊ ಕಟ್ಟೆಗೆ ದೇವೇರು ಬರರೆ ಉಂಡು ಆರ್ ಬರ್ಪುನೇನು ಯಾನಿಕಲೆಗೆ ತೊಚ್ಪಾವೆ ಆರತಿಲ ಕೊರರೆ ಉಂಡು ದೇವೇರಿಗೆ ಆರು ವರ್ಷಗೊರ ಬಂದಾಗ ಅವ್ರಿಗೊಂಜಿ ಆರತಿಲ ಕೊರೋಡತ್ತೆ ನಮಕ್ ಖುಷಿ ಆತೆ ಯಾರು ಬರ್ಪೇರು ಒಂದು. ಸೊ ಇತ್ತೆ ಅವೆಲ್ಲ ಯಾನಿಕಲೆಗೆ ತೊಚ್ಪಾವೆ ನಿಕಲೆಗೆ ಶೇರ್ ಮನ್ಫೆ ಬುಕ್ಕ ಆಂಡ ಇನಿ ದೇವಸ್ಥಾನಕ್ಕೆ ಪೋಪೆ ಇನಿ ಯಾನ್ ಕೋಡೆಲ ದೇವಸ್ಥಾನದ ಪಿದಾಯಿ ಬಂದಾಗ ಶಿವದೂತ ಗುಳಿಗದ ಕದ್ರಿದ ದೇವಸ್ಥಾನದ ಪಿದಾಯಿ ಬಂದಾಗ ಶಿವದೂತ ಗುಳಿಗದ ಪೋಸ್ಟರ್ ಇತ್ತು ನಾವೇ ಅವು ತೂನಾಗ ಯಾನೇನು ಇನಿ ಆತೋಡು ಅವು ಡ್ರಾಮಾ ಅಥವಾ ಎಲ್ಲೇ ಇತ್ತದೋಡು ಅವು ಡ್ರಾಮಾ ನಾನು ಅವರ ತೂತೊಲಿ ಅಥವಾ ಲಾಸ್ಟ್ ಜಾತ್ರೆ ಮುಗಿಯೋ ಖುಷಿಗೆ ಪಿರ ಈ ರಾಂಡಲ ಒಂಜಿ ಅವು ನಾಟಕನ ಕಂತದ್ದು ಮಲ್ಪದು ಬೇಡ ನಾನೆಲ್ಲ ಆತ ಜನ ಜಿಂಜುವೇರು ಪಿರ ಆತೆ ಜನ ಜಿಂಜೇರು ಬ್ಯೂಟಿಫುಲ್ ಡ್ರಾಮಾ. ಆ್ಯಂಡ್ ಪಂಡೈತೆ ಕೆಲವೊಂಜಿ ಸೀನ್ ಸ್ಟಾರ್ಟಿಂಗ್ದ ಪೂರ ಮಿಸ್ ಆತುಂಡು. ಸೊ ಇನ್ ಡೀಟೇಲ್ ಅದು ನಾನೊಂಜಿ ಆತು ತೂಯರೆ ಉಂಡು ಬೊಕ್ಕ ಕೆಲವೇರು ಪನ್ಪೇರು ಕೆಲವೊಂಜಿ ಸೀನ್ ಪಂಡ ಅಕಲಿಗೆ ಬೇತೆ ಕಡೆ ಎಲ್ಲ ಪೋಯರೆ ಇತ್ತನ್ಗೆ
ಕಾರ್ಲನ ಕಾರ್ಕಳನ ರಡ್ಡುಲ ಒಂಜಿನ ಗೊತ್ತುಜಿ ಒಡೆನ ಬೇತೆ ಕಡೆ ಪೋಯರ ಇತ್ತಂಡು ಅಕಲಿಗೆ ಲೇಟ್ ನೈಟ್ಲ ಒಂಜಿ ಶೋ ಕೊರರ ಇತ್ತಂಡು ಸೊ ಅಂಚ ಅಕುಲು ಬೇಗ ಬೇಗ ಮಲ್ತೇರು ಕೆಲವೊಂಜಿ ಸೀನ್ ಮಿಸ್ ಆತಂಡು ದಾದನ ಅಂಚ ಪೂರ ಪನೊಂದಿತ್ತೇರು ಸೊ ಇನ್ಕಂಪ್ಲೀಟ್ ಅತ್ತು ಅರೌಂಡ್ ಅವು 2 hours ದಾದನ ಮುಗಿದನು ನಾಟಕ 3 hours ಆಪುನು ಅಂಚ ಅಂಚ ಪನೊಂದಿತ್ತೇರು ಹೆಂಗೆ ಗೊತ್ತುಜಿ ಸರಿ ಯಾನಂತೂ ಫಸ್ಟ್ ಟೈಮ್ ತೂಯಿನತೆ ಸೊ ನನವ್ರ ಹೆಂಗೆ ತೂಯರೇ ಉಂಡು ಕ್ಲೀನ್ ಅದು ಎದುರ್ಕುಲೊಂದು ಅವ್ರ ಅಮ್ಮ ತೂಯರೇ ಉಂಡು ಆ ಪೋಸ್ಟರ್ ತೂನಾಗ ಹೆಂಗೆ ನನಲ ತೂಪುನ ಆಸೆ ಉಂಟು ಸೊ ಲೆಟ್ ಮಿ ಗೆಟ್ ರೆಡಿ ಬೊಕ್ಕ ಇದೇ ಯಾನು ಕಬಟ್ ದೋಲ ಇಂಚ ಯಾನ್ ಫಸ್ಟ್ ಕಬಟ್ ಓಪನ್ ಮನ್ಪುನಕ್ಕೆ ಹಿಂಗೆ ಡ್ರೆಸ್ ತೋಜುನು ಅವೇ ಡ್ರೆಸ್ ಪಾಡುನು ಜಾಸ್ತಿ ಯೋಚನೆ ಮನ್ಪರೇಜಿ ಸಿಂಪಲ್ ಆತಿದ್ದಣ್ಣತೆ ಅಂಚ ಬೊಕ್ಕ ಕಾಜಿ ಮುರಾಣಿ ದಿಂಚಿ ದೇವಸ್ಥಾನಕ್ಕೆ ಪೋನಾಗ ಬ್ಲ್ಯಾಕ್ ಕಲರ್ ಬ್ಯಾಂಗಲ್ಸೇ ಪಾಡೋದಿಲ್ಲ ದಯಪ ನಾವು ಮೇಲುಡೆ ಎದ್ದಿತ್ತೆ ನಾವು ಬಾಕ್ಸ್ ಸಾರಿ ನೇಟತ್ತು ಸೊ ತುಕ ಆಂಡ ಗಾಜಿನ ಬಳೆಗಳನ್ನ ಹಾಕ್ತೀನಿ ಇಲ್ಲ ಅಂದರೆ ಇಲ್ಲ ಹಾಕೋದಿಲ್ಲ ಅಂತ ಅಂದ್ಕೊಂಡಿದ್ದೀನಿ ಸೊ ಲೆಟ್ ಮೀ ಗೆಟ್ ರೆಡಿ ಫೈನಲಿ ಆಮ್ ರೆಡಿ ಒಂಜಿ ಸಿಂಪಲ್ ಅದೊಂಜಿ ಕುರ್ತಾ ಇತ್ತು ನಾವೇನೇ ಪಾಡೆ ಅದಾದೇ ಗೊತ್ತುಂಡೆ ಎ ಪಾಂಡಲ್ ಒಂಜಿ ಸಲ್ವರ್ ಪಾಡ್ದು ಬೊಕ್ಕ ವಾಶ್ ಪೂರ ಆಯ್ಬೊಕ್ಕ ಅವೇನು ಕುಂಟದ ಅಡೀಟ್ ದೀವೊಂದು ಬರ್ಪೆ ಈಗ ನಾವು ಮೇಲುಡೆ ಇತ್ತಿನದು ಅದು ಅಪ್ಪನ ಪಣೆ ಆ್ಯಂಡ್ ಪಿರ ಅವೇನೇ ರಿಪೀಟ್ ಮಾಡ್ತಂದಪ್ಪೆ ಸೊ ಒಂದು ಅಡೀಟ್ ಇತ್ತಿನ ಕುರ್ತಾ ಫೈನಲಿ ಮೇಲ್ ಬೈದಿತ್ತು ಒಂದು ವರಾನೇ ಪಾಡ್ದಿಂತು ದಿಸ್ ಸೆಕೆಂಡ್ ಟೈಮ್ ಒಂದಿತ್ತು 2 years ಅದನ್ನ ಆಂಡ್ ಬಟ್ ಎನಿ ಸೆಕೆಂಡ್ ಟೈಮ್ ರಿಪೀಟ್ ಒಂದು ಅಂಚಪಣ ರಾಶಿ ಇಜ್ಜಿ ಕುಂಟೆ ನಡ ಬಟ್ ಯಾನು ಅವೇ ಪನ್ಯತೆ ಇಂಕ ನಾಡ್ನಾಥ್ ಪೇಷನ್ಸ್ ಇಜ್ಜಿ ಹಿಂಗೆ ಮೇಲಿಡು ಓ ತಿಕ್ಕೊಂಡು ಯಾನವೇನೇ ಪಾಡು ನೀನು ಸದ್ಯ ಗೀತೆ ಸಿಂಪಲ್ ಆಯ್ನ ಒಂದೇನು ತೊಚ್ಪಾವಳಂದಿಜ್ಜಿ ಜಸ್ಟ್ ಅ ಸಿಂಪಲ್ ಸಲ್ವರಲ್ಲಿ ಅದೇ ಮೂಲ್ ರೆಡ್ ಉಂಡು ಈ ಸೈಡ್ ಬ್ಲೂ ಉಂಡು ಬೊಕ್ಕ ಒಂಚೂರು ಮೂಲ್ ಎಲ್ಲೋ ಕಲರ್ ಉಂಡು ಸೊ ಇನ್ ಬಿಟ್ವೀನ್ ದ ವೀಡಿಯೋನೇ ಪನ್ಪೆ ನಿಕುಲಿಜಿನ ಲಾಸ್ಟ್ ಪನ್ಯಾಕೆ ಬಿ ಕೊಡ್ಪಾರ ಈಜರ ಹೆಂಗೆ ಗೊತ್ತುಜಿ ಸೊ ಅಂಚ ಅದು ವೀಡಿಯೋದ ನಡುಟ್ ಪನೊಂದುಲ್ಲೆ ಕುಡ್ಲಾಡ್ ಹೊಡ್ತಿ ವ್ಲಾಗರ್ ಉಲ್ಲಲು ಅಲ್ಲಿ ಕುಡ್ಲವ್ರದ್ದು ವ್ಲಾಗ್ಸ್ ಮಲ್ತೊಂದುಲ್ಲಲು ಪನ್ಪು ನಾನು ನೆನಪು ನಿಕಲಿಗೂ ಪಡೆ ಏಪಲ ನಿಕಲ ಮೋಕೆ ಬೊಕ್ಕೆ ಸಪೋರ್ಟ್ ಹೆಂಗೆ ಏಪಲ ತಿಕ್ಕೊಂದು ಪಡೆ ಇಂಚನೆ ಏಪಲ ಮೋಕೆ ಮಂತೊಂದು ಪ್ಲೇ ಏರೇನೋ ವೀಡಿಯೋಸ್ನು ಮಿಸ್ ಮಲ್ಪಂದೆ ತೂವೊಂದುಲ್ಲರು ನಾನು ಅವ್ರದ್ದು ಬೊಕ್ಕಲ ಆ್ಯಂಡ್ ಪಾಡು ನಂಚಿನ ಪೂರ ವೀಡಿಯೋಸ್ಲ ಮಿಸ್ ಮಲ್ಪಂದೆ ತೂವೊಂದು ಪ್ಲೇ ಹೆಂಗೆ ಸಪೋರ್ಟ್ ಮಂತೊಂದು ಪ್ಲೇ ಬೊಕ್ಕ ಅದೇ ಸೊ ಎನ್ನ ನೆನಪು ಪಡೆ ಮಾತೆರೆಗ್ಲ ಸಪೋರ್ಟ್ ಮಲ್ಪಲೆ ಬಟ್ ಇಂಕೊಂಚೂರು ಐನಾತ್ ಬೇಗ ಮಲ್ಪಲೆ ದಯಪಣೆ ನಾನು ಏಪರ್ದು ಇಂಚು ವೀಡಿಯೋಸ್ ಪಾಡೋದಿಲ್ಲ ಸೊ ಅಂಚಾದು ದಟ್ಸ್ ಆಲ್ ಸೊ ಇತ್ತೆ ನಾನು ಸೀದಾ ದೇವಿರ್ ಬರ್ತಿರತ್ತೆ ನಾನು ಪಿದಾಯ್ ಪೋಪುನು ಪಿದರ್ದು ಪೂರ ಹಾಂಡು ತನೀಶನ್ಲ ಪಿದರ್ಡ್ ಪಾಡ ಆಯ್ನ ಪಿದರ್ಡ್ ಪಾದಿಚ್ಚಿ ಯಾನ್ ಪಿದರ್ದು ರೆಡಿ ಆತೆ ಬೊಕ್ಕ ಬ್ಲ್ಯಾಕ್ ಕಲರ್ ಬ್ಯಾಂಗಲ್ಸೇ ಪಾಡ್ದೆ ಪಿರಂಕ್ ಕಾಜಿ ನಾಡು ನಾತ್ ಪೇಷನ್ಸ್ ಇಜ್ಜಿ ಸೊ ಅಂಚಾದೆ ಪಿರ ಬ್ಲ್ಯಾಕ್ ಕಲರ್ ಬ್ಯಾಂಗಲ್ಸೇ ಪಾಡ್ದೆ ಸೊ ಲೆಟ್ ಮಿ ಗೋ ಔಟ್ ನಾವು ನೆನಪು ಪಡೆ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್.
ಓಕೆ ಅಲೆ ಅಲ್ಪ ದೂರ ತೋಜುಣತೆ ಓ ಆ ಕಟ್ಟೆ ಅಲ್ಪ ಬತ್ತದು ದೇವೇರ್ ಕುಲ್ಲರೆ ಅಲೆ ಅನೈತೆ ಝೂಮ್ ಮಲ್ತು ನಿಕಲೆ ತೊಚ್ಪಾಂದುಲ್ಲೆ ಅಲ್ಪ ಬತ್ತದು ದೇವೇರ್ ಕುಲ್ಲರೆ ನಿಕಲೆ ಗೊತ್ತುಂಡು ಕಟ್ಟೆಗೆ ಬತ್ತದು ಒಂಜಿ 20 ನಿಮಿಷನದ ಅದನ್ನು ದೇವೇರ್ ಕುಲ್ದು ಬೊಕ್ಕ ನೆಕ್ಸ್ಟ್ ಕಟ್ಟೆದಂಚಿ ಪಿದೊಡ್ವೆರಾರು. ಓಕೆ ಫೈನಲಿ ಇನ್ನಿತ ಈ ವಿಡಿಯೋ ನಿಕಲಿಗೆ ಮಾತರೆಗ್ಲ ಇಷ್ಟ ಅನ್ನೋದು ಎನ್ವೆ ಸದ್ಯಗಿತ್ತೆ ರಾತ್ರಿಗೆ ಪೊಟ್ಯಾಟೋದ ಬಜ್ಜಿ ಮಲ್ತದಿತ್ತೆ ಆಯಿತು ಒಂಜಿ ಎಲ್ಲಿಯೋ ಕ್ಲಿಪ್ಪಿಂಗ್. ದಟ್ಸ್ ಆಲ್ ಫಾರ್ ಟುಡೇ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್. ಸಿ ಸೂನ್. ಬಾಯ್ ಆ್ಯಂಡ್ ಟೇಕ್ ಕೇರ್.